ನಮಸ್ಕಾರ ಅಕೌಂಟ್ ಅಂಡ್ ಕುಕ್ ಪರವಾದ ತುಳುನಾಡ್ತ ಮಾತೆರೆಗ್ಲ ನಮ್ಮ ಉಡಲ್ದಿಂಜಿನ ಸೊಲ್ಮೆಲು ಯಾನ್ ಸಾತ್ವಿಕ್ ಶ್ರೀಧರ್ ಸುವರ್ಣ ಬಕ ಇಂಥ ಅಟ್ಟಿಲು ಪಚ್ಚೆ ಮಸಾಲೆ ಕೋರಿದ ಬಿರಿಯಾನಿ ಭಾರಿ ಒಂಜಿ ಸುಲಭದ ಅಟ್ಟಿಲು ಜವಣೇರ್ ಈ ವಿಡಿಯೋ ಸುರುಟುಡು ತಕ್ಕಿರಿ ಮುಟ್ಟತು ಈ ಅಟ್ಟಿಲು ಭಾರಿ ಸುಲಭಡೆ ಇಲ್ಲಾಡೆ ಟ್ರೈ ಮಲ್ಪೊಲಿ ಸರ್ಕ ಅದು ಒಂದು ಮಲ್ಪರೆ ಬೋಡುಪನ ಸಾಮಾನ್ಯನ ಬಗ್ಗೆ ನಮ್ಮ ತಿಳಿಯಂಗ ಒಂಜರ ಕಿಲ ತಾತ ಚರ್ಮದೇದಿನ ಕೋರಿ ಮಲ್ಮಲ್ಲ ತುಂಡು ಮಲ್ದೇವನ್ಲೆ ಒಂಜರ ಕಿಲ ತಾತ ಕೋರಿಗೆ ಒಂಜಿ ಕಾಲು ಕಿಲ ತಾತ ಎಡ್ಡೆ ಕ್ವಾಲಿಟಿದ ಬಾಸ್ಮತಿ ಅರಿ ನೆತ್ತ ರೇಟ್ ಕೋರಿದ ಹಿಡ್ದ ಜಾಸ್ತಿ ಉಂಡು ಇಲ್ಲಡೆ ಅರಿದಿನ ಶುಂಠಿ ಬೆಳ್ಳುಳ್ಳಿ ರಡ್ಡರ ಮಲ್ಲ ಚಮಚೆಡ್ ಬತ್ತನಾತ ಆಜಿ ನೀರುಳ್ಳಿ ಉದ್ದ ಮುರ್ದೇವನ್ಲೆ ಪಚ್ಚೆ ಮಸಾಲೆ ಮಲ್ಪೆರೆ ಕಾಯಿ ಮುಂಚಿ ಈ ಅಟ್ಟಿಲ್ಡ್ ಖಾರ ಕಾಯಿ ಮುಂಚೆಡ್ ದಾದೆ ಬರೋಡು ಸುಮಾರು 25 ದಾತ ಕೊತ್ತಂಬರಿ ತೊಪ್ಪು ಸುಮಾರು 20 ರೂಪಾಯಿ ದಾತ ಒಂಜಿ ಕಟ್ಟೆದ ಹಿಡ್ದಲ ಒಂದು ಜಾಸ್ತಿ 10 ರೂಪಾಯಿದ ಪುದೀನ ಸುಮಾರು ಅರ್ಧ ಕಟ್ಟೆ ಪಚ್ಚೆ ಮಸಾಲೆ ಕಡೆವರೆಗೆ ನೀರತ್ತು ಗಲಸುನಿ ಬೆಂಜನ ಅಥವಾ ಕೊಜಪ್ಪು ಸುಮಾರು 100 ಗ್ರಾಮ್ಸ್ ದಾತ ಪುಡಿ ಮಸಾಲೆ ಒಂಜಿ ಇಲ್ಲಿ ಚಮಚೆಡ್ ಪತ್ತು ನಾತ ಮಂಜಲ್ ಒಂಜಿ ಮಲ್ಲ ಚಮಚೆಡ್ ಪತ್ತು ನಾತ ಬೀರ್ದರ್ತ ಪುಡಿ ಮೂಜಿ ಮಲ್ಲ ಚಮಚೆಡ್ ಪತ್ತು ನಾತ ಕೊತ್ತಂಬರಿ ಪುಡಿ ಒಂಜೆರೆ ಮಲ್ಲ ಚಮಚೆಡ್ ಪತ್ತು ನಾತ ಎಲ್ಲಡೆ ಪುಡಿ ಮಲ್ದಿ ತಿನಂಚಿತ್ತಿನ ಗರಂ ಮಸಾಲೆದ ಪುಡಿ ನೆತ್ತ ರೆಸಿಪಿ ಅಪ್ಲೋಡ್ ಆತನತ್ತು ಬೇರೆ ಮನಸ್ಸೆತ್ತನ ತೋಲೆ ಬಿರಿಯಾನಿ ನುಪ್ಪುಗೊಂತ ರುಚಿ ಕೊರ್ರೆಗ್ ರಡ್ಡು ಒಂಜಿ ಇಂಚಿದಾತ ಮಲ್ಲ ಚಕ್ಕೆ ಎನ್ಮ ಲವಂಗ ರೆಡ್ ಸ್ಟಾರ್ ಉಂದತ್ತ ಒಂದೆ ಇಲ್ಲಾಡಿತನ ಶಾಜಿರ ಗಲಸ್ಲೆ ಯಾಂಗ್ ಗಲಸ್ ಒಂದು ಜೀದೆ ಅಪ್ಪಣ ನಮ್ಮ ಇಲ್ಲಾಡಿ ಇಜ್ಜಿ ಪಕ್ಕ ಈ ಕೋವಿಡ್ ತಪ್ಪಾಗ ಸೂಪರ್ ಮಾರ್ಕೆಟ್ ಮತ್ತ ಪೋರೆ ಬಾರಿ ಪೊಡಿಗೆ ಹಾಪುಂಡು ಅರಿಬೇ ಪವನಾಗ ಒಂಜಿ ಲಿಂಬೆ ಪುಂಟದ ಗಲಸ್ ಎರಡ ನುಪ್ಪು ಉದುರುದುರ ಅದು ಬುಡ್ದು ಬರ್ಪುಂಡು ಉಪ್ಪು ರುಚಿಕ್ ತಕ ನೆಯ್ ಇಜ್ಜಿಡ ಬಿರಿಯಾನಿ ಇಜ್ಜಿ ಸುಮಾರು 1/4 ಕಿಲೋ ತಾತ ನೆಯ್ ನೀರುಳ್ಳಿ ಕರ್ಕುರಾದ ಕಾಯವೇರೆಗೆ ಎಣ್ಣೆ ಸುರುಕ್ಕು ಪಚ್ಚೆ ಮಸಾಲೆ ಮಲ್ಪಗ ಐಕ್ ಬೋಡಾದ ಇಂಚಿನ ಒಂಜಿ ಬ್ಲೆಂಡರ್ ಕಪ್ ತೆತ್ತೊನ್ಲೆ ಐತೆ ಕೊತ್ತಂಬರಿ ತೊಪ್ಪುನ ತಲ್ಲಲೆ ಅಂಚನೆ ಒಂಜಾತ ಕಾಯಿ ಮುಂಚಿ ಅಂಚನೆ ಐತೆ ಪುದೀನ ಮಾಡಲೆ ಅಂಚಿನ ಐತೆ ಮಿತ್ತಡ ಒರಿದ್ನ ಕೊತ್ತಂಬರಿ ತೊಪ್ಪನ್ಲ ತಲ್ಲಲೆ ಕೊತ್ತಂಬರಿ ತೊಪ್ಪದ ದಂಟಲ ಗಲಸ್ಲೆ ದಾಯಪಂಡ ಐಟೇ ರುಚಿ ಉಪ್ಪುನಿ ತುಲೆ ಬಿರಿಯಾನಿ ಮಲ್ಪನಗ ಪಸೆತ ಅಂಶ ಸರಿ ಇಪ್ಪೋಡು ಪಸೆತ ಅಂಶ ಜಾಸ್ತಿ ಆಯ್ನಲ್ಲ ಬಿರಿಯಾನಿ ಲಗಾಡಿ ಪೊಪ್ಪುಂಡು ಐಕ್ ನಮ್ಮ ಕಡೆವರೆಗೆ ನೀರ್ದ ಬದಲು ಬೆಂಜನ ಅಥವಾ ಕೊಜಪು ಗಲಸೊಂದಿಲ್ಲ ಇತ್ತೆ ಬ್ಲೇಡ್ ತಿಕ್ಕಲೆ ಅಂಚಿನ ಬ್ಲೆಂಡರ್ ಚಾಲ್ ಮಲ್ಪೆ ಅಂಚಿನ ಐತೆ ಪಚ್ಚೆ ಮಸಾಲೆ ತೂಲೆ ಜಾಸ್ತಿ ನೀರಾದ ಇಜ್ಜಿ ದಪ್ಪ ಉಂಡು ಇತ್ತೆ ಕೋರಿನ ಈ ಪಚ್ಚೆ ಮಸಾಲೆ ಮ್ಯಾರಿನೇಟ್ ಮಲ್ಪಗ ಐಕ್ ಬೋಡಾದ ಲಾಯ್ಕ ದೇಕ ದೀತಿನ ಅಂಚಿತ್ತಿನ ಕೋರ್ದ ತುಂಡುಲೇನೆ ಇಂಚಿನ ಒಂಜಿ ಮಲ್ಲ ತೋಪುಡ್ದೆ ತೊನ್ಲೆ ತುಲೆ ಯಾನ್ ಬಿರಿಯಾನಿ ಮಲ್ಪನಾಗ ಉಪ್ಪು ತೂಪಿನ ಇಜ್ಜಿ ದಾಯಪಂಡ ಯಾನ ಮಾಸದ ಪ್ರಮಾಣ ಬಕ್ಕ ಅರಿತ ಪ್ರಮಾಣದ ಪ್ರಕಾರ ಉಪ್ಪಾಡುವತೆ ಅಂಚಾದ ಉಪ್ಪು ತೂಪಿನ ಅಗತ್ಯನೇ ಬೂರುಜಿ ತುಲೆ ನಮ್ಮ ಇನಿ ಒಂಜರ ಕಿಲ ತಾತ ಕೋರಿ ಗಲಸೊಂದುಲ್ಲ ಐಕ್ 4 ಎಲ್ಲಿ ಗೀಸಿಲ್ ಚಮಚದಾತ ಉಪ್ಪು ಸರಿ ಹಾಪುಂಡು ಅಂಚನೆ ಇಲ್ಲಡೆ ಅರೆದಿನ ಶುಂಠಿ ಬೆಳ್ಳುಳ್ಳಿ ಪಾಡ್ಲೆ ಇತ್ತೆ ಪುಡಿ ಮಸಾಲೆ ಪಾಡ್ಗ ಮಂಜಲ್ ಬೀರ್ದತ್ತ ಪುಡಿ ಕೊತ್ತಂಬರಿ ಪುಡಿ ಅಂಚನೆ ಇಲ್ಲಡೆ ಪುಡಿ ಮಲ್ದಿ ತಿನಂಚಿತ್ತಿನ ಗರಂ ಮಸಾಲೆದ ಪುಡಿ ನೆತ್ತ ರೆಸಿಪಿ ಅಪ್ಲೋಡ್ ಆತನ ತುವೇರೆ ಮನಸ್ಸೆತ್ತನ ತೋಲೆ ಇತ್ತೆ ಒಂತೆ ತುಂಬ ಅರೆದಿನ ಪಚ್ಚೆ ಮಸಾಲೆ ಪಾಡ್ಲೆ ಇತ್ತ ಮಸಾಲೆನ ಕೋರ್ದ ಮಿತ್ತ ಲಾಯ್ಕ ಲೆಂಕಲೆ ಇತ್ತ ಕೋರಿದ ಇಡೇಕಿಗಳ ಮಸಾಲೆ ತಾಗುಲಕ್ಕ ಪೂಜಿಲೆ ಒಂದೇ ನಿಖಿಲ್ ಕಡಿಮೆ ರಡ್ಡು ತಾಸು ಆಡಲ್ಲ ಇಂಚಿನದಿಲೆ ರಾತ್ರಿ ಇಡೀ ಫ್ರಿಜ್ ಹಿಡಿದು ಮನದಾನೆ ಮಲ್ತರಡ ಬಾರಿ ಶೋಕಾಪಣ ಇತ್ತ ಬರಿಷ್ಠ ಮಲ್ಪಗ ಬರಿಷ್ಠ ಪಂಡ ಕಾಯನ್ನ ನೀರುಳ್ಳಿ
ಡೀಪ್ ಫ್ರೈಯರ್ ಇತ್ತಿನ ಕಾಯವೇರೆ 5 ನಿಮಿಷಾಲ ಬುಡ್ಚಿ ಬಣ್ಣನೆಡ್ ಕಾಯವನಾಂಡ ಇಡೀ ದಿನ ಬೋಡ ಹಾಕೊಂಡು ತೂಲೆ ನೀರುಳ್ಳಿ ಕಂದಾತನ ಅಂಚನೆ ಕರ್ಕುರಾತನ ತುಲೆ ಮ್ಯಾರಿನೇಟ್ ಮಲ್ತೀತಿನ ಚಿತ್ತಿನ ಕೋರಿನ ನಮ್ಮ ಕುಕ್ಕರ್ದ ತಿತ್ತಡ ಪಾಡ್ದಿ ಒಂದ ಇತ್ತೆ ಕಾಯತ್ನ ನೀರುಳ್ಳಿ ಅರ್ಧ ದಾತ್ ಕೋರ್ದ ಮಿತ್ತು ಪಾಡ್ಲೆ ಒರಿದ್ನ ಅರ್ಧ ದಾತ್ ಪದರ ಮಲ್ಪನಾಗ ಸೇಕಡ 70 ದಾತ್ ಬೇಯ್ತಿನ ನುಪ್ಪದ ಮಿತ್ತು ಬಿರ್ಕೆರೆ ಬೋಡಾಪುಣ ಅಂಚನೆ ನೇಯ್ಲ ಸರಾಗ್ ಮೈಪ್ಲೆ ಬಿರಿಯಾನಿ ಅತ್ತೆ ಸುಮಾರು 150 ಗ್ರಾಮ್ಸ್ ಮುಟ್ಟ ಇತಲಾಕ್ ಮಿಕ್ಸ್ ಮಲ್ಪ್ಲೆ ಕುಡಂಜಿ ಗಮನ ದೇವನ್ಲೆ ಪ್ರತಿ ಕೋರ್ದ ತುಂಡು ಕುಕ್ಕರ್ದ ಅಡಿಕ್ ತಾಗದುಪ್ಪಡ ಅಂಚ ಮಲ್ಪನೆಡ್ದವರ ಬಿರಿಯಾನಿ ತಯಾರಾವನಗ ಆ ರೋಸ್ಟ್ ಆತ್ನ ಕೋರಿ ಉಂಡತೆ ಆ ತಿನೆರೆ ಬಾರಿಗ ಮಾತಾಡೋಣ ಇತ್ತೆ ಅರಿಬೇಪಾಗ ಈ ಬಾಸ್ಮತಿ ಅರಿನ ನಮ್ಮ ಐನೇರ್ದ ಆಜಿ ಸರ್ತಿ ದೇಕದ ಅರ್ಧ ಗಂಟೆ ನೀರಡೆ ನೆನೆರೆದಿದ್ದ ಜಾಸ್ತಿ ನೆನೆಪುನಿ ಬುಡ್ಚಿ ನಮ್ಮ ಉದ್ದೇಶ ಮುಲ್ಪ ಬಾಸ್ಮತಿ ಅರಿನ ಸೇಕಡ 70 ದಾತ್ ಮಾತ್ರ ಬೈಪಾವನಿ ದಯಪಂಡ ಒರಿದ್ನ ಸೇಕಡ 20 ದಾತ್ ದಮ್ ಮಲ್ಪನಗ ಕೋರಿದೊಟ್ಟು ಬೈಪುಂಡು ಐಕ್ 1 ಲೋಟೆ ದಾತ್ ಬಾಸ್ಮತಿ ಅರಿಕ್ 1 ಲೋಟೆ ದಾತ್ ನೀರು ಆ ಪ್ರಕಾರ ಮುಲ್ಪ ನೀರು ಬೈಪ್ಲೆ 1 ಕಿಲೋ ಬಾಸ್ಮತಿ ಅರಿಕ್ 5 ಎಲೆಯ ಗೀಸೆ ಚಮಚೆ ದಾತ್ ಉಪ್ಪು ನಮ್ಮ ಮುಲ್ಪ 1 ಕಿಲೋ ಗಲಸಂದುಲ್ಲ ಐಕ್ ಆಜಿ ಎಲೆಯ ಗೀಸೆ ಚಮಚೆ ದಾತ್ ಉಪ್ಪು ಸರಿಯಾಪುಣು ಇತ್ತೆ 1 ಲಿಂಬೆನ ಪುಂಟದ ಆಯ್ತ ರಸ ಮೈತರಡ ರುಚಿನ ಲಾಯ್ಕ್ ಬರ್ಪುಂಡು ಅಂಚನೆ ಬಿರಿಯಾನಿ ತಯಾರಾವನಗ ನುಪ್ಪು ಬುಡ್ದು ಉದುರಾದ್ ಬರ್ಪುಂಡು ಇತ್ತೆ ಇಡೀ ಗರಂ ಮಸಾಲೆ ಪಂಡ ಚಕ್ಕೆ ಲವಂಗ ಬಕ್ಕ ಸ್ಟಾರ್ ಪಾಡ್ಲೆ ನಮಡೆ ಇನಿ ಶಾಜಿರ ಇಜ್ಜಾಂಡ್ ಶಾಜಿರ ಪಾಂಡ ಬಿರಿಯಾನಿದ ರುಚಿ ಭಾರಿ ಶೋಕಾಪುಣು ತುಲೆ ನನೆತ್ತಿತ್ನ ಬಾಸ್ಮತಿ ಅರಿ ಜಾಸ್ತಿ ಪಂದ ಎರಡ ತುಂಡಾಪಿನ ಸಾಧ್ಯತೆ ಜಾಸ್ತಿ ಐಕ್ ಜಾಸ್ತಿ ಪಂದವನ ಅಗತ್ಯ ಇಜ್ಜಿ ತುಲೆ ನೆಯ್ ಪಾಂಡ ನುಪ್ಪುಡು ಒಂದು ಅಂಟದಂಶ ಬರ್ಪಿನಂದು ಆಡ ನೆಯ್ ಪಾಡ್ನೆಡ್ದವರ ರುಚಿ ಭಾರಿ ಲಾಯ್ಕ್ ಬರ್ಕೊಂಡು ಅಂಚಾದ ಪಾಡ್ಲೆ ತುಲೆ ನುಪ್ಪು ನೀರಿನ ಸಾಧಾರಣ ಮಟ್ಟ ಒಯ್ತೊಂದು ಆಡ 1% ಇತ್ತರ ಉಂಡು ತುಲೆ ಈ ನುಪ್ಪು ಅಂದಾಜಿಡ್ ಪನ್ನೋಡಾಣ ಸೇಕಡ 70 ದಾತ್ ಬೇಯ್ತುಪ್ಪು ಒಂದೇನೆ ದೆತ್ತದ ಪಜ್ಜಿ ಕೋರಿದ ಮ್ಯಾರಿನೇಟ್ದ ಮಿತ್ತು ಈ ನಮನೆ ಬಿರ್ಕಲೆ ನುಪ್ಪುದ ಒಂಜಿ ಪದರ ಆಯ್ಬಕ್ಕ ಒರ್ಪದೀತಿನಂಚಿತ್ತಿನ ಕಾಯದೀತಿನಂಚಿತ್ತಿನ ನೀರುಳ್ಳಿ ಉಂಡತ್ತೆ ಅವೇನೆ ಇಂಚ ನುಪ್ಪುದ ಮಿತ್ತು ಬಿರ್ಕಲೆ ಇತ್ತೆ ಕುಡಂಜಿ ರೇಂಜಿಡ್ ಬೈಯೊಂದಿತ್ತಿನಂಚಿತ್ತಿನ ನುಪ್ಪು ನೀರನ್ನು ಸಂಪೂರ್ಣ ಒಯ್ತೊಂದಾಯ ಬಕ ನುಪ್ಪುದ ರಡ್ನೆ ಪದರ ಮಲ್ಪ್ಲೆ ಈ ನುಪ್ಪು ಅಂದಾಜಿಡ್ ಪನೋಡಾಣ ಸೇಕಡ 80 ದಾತ್ ಬೇಯ್ತುಪ್ಪು ಅಂಚನೆ ಇತ್ತೆ ಒರಿದ್ನ ಕಾಯದೀತಿನಂಚಿತ್ತಿನ ನೀರುಳ್ಳಿ ಬಿರ್ಕ್ಲೆ ಅಂಚನೆ ಲಿಡ್ ಪಾಡ್ದ 30 ನಿಮಿಷ ದಮ್ ಮಲ್ಪ್ಲೆ ಇತ್ತೆ ದಮ್ ಮಲ್ಪನಗ ಒಂಜಿ ವಿಷಯದ ಬಗ್ಗೆ ಗಮನಡುಪ್ಪಡ ತೂ ಇತ್ತಿನ ಕಡಿಮೆ ಪಂಡ ಸಿಮ್ಮುಡುಪ್ಪಡ ಇತ್ತೆ ಸುಮಾರು 30 ನಿಮಿಷ ಆದ ಸಿಕ್ಕೆ ಐತಾತೆಗೆ ಪೋಯಿ ಬಕ್ಕ ಲಿಡ್ ದೆತ್ತದ ನಿಕ್ಲೆ ತೂಲೆ ನುಪ್ಪು ಏತ್ ಉದುರಾದ ಬುಡ್ದು ಬೇಯ್ದನ ಬಿರಿಯಾನಿ ಮಲ್ಪನ ಮಾತ್ರ ಬಿರಿಯಾನಿ ಬಲಸುನಲ ಒಂಜಿ ಕಲೆ ಒಂಜಿ ಮರ್ಗಿಳ್ಡ್ ಸಟ್ಟ ಗುಡುಕೋಂತದ್ದು ಒಂಜೇ ಮರ್ಗಿಳ್ದ ನುಪ್ಪು ಅಂಚನೆ ಕೋರಿ ದೆಪ್ಪೆರೆ ತೂಲೆ ನಿಕ್ಲೆ ಕೋರಿ ತೋಜ್ಪಾಗ ಪಂಡದ ಯಾನ ಇತ್ತೆ ಏತ್ ಪೊರ್ಮೊಂದೊಲ್ಲೆ ಕೋರಿ ತಿಕ್ಕೊಂದೇಜ್ಜಿ ಕಡೆ ಕಾಂಡಲ ಒಂಜಿ ಕೋರಿ ತಿಕ್ಕಂಡು ನಿಕ್ಲೆ ತೂಲಿ ಕೋರಿ ಏತ್ ಲಾಯ್ಕ ಬೇಯ್ದಂಡ ದಮ್ ಮಲ್ಪೊಡ್ದುಂಬು ಸೇಕಡ 70 ದಾತ್ ಬೇಯ್ತಿನ ನುಪ್ಪಾಡೊಡ್ದುಂಬು ಈ ಕೋರಿ ಪಜ್ಜಿ ಆದಿತ್ತಂಡ ಇತ್ತೆ ತೂಲೆ ಏತ್ ಲಾಯ್ಕ ಏಲು ಬಿಡ್ತಂಡ ಹೇ ಪಚ್ಚ ಮಸಾಲೆ ಕೋರಿದ ಬಿರಿಯಾನಿ ತಯಾರಾತಂಡ ಈ ರೆಸಿಪಿ ನಿಕ್ಲು ಇಲ್ಲಡೆ ಹೊರಾಂಡಲ ಟ್ರೈ ಮಲ್ತದು ನಮಕ ತೆರಿಪಾವಡು ಏನ್ ಚಾತನ ಪಂಡದ ಒಂದು ತೆಕ್ಕರ್ಮೆದ ತಲ್ಲಿದೊಟ್ಟು ಭಾರಿ ಶೋಕ ಮಾಡು
ಇಂಚಿನ ಕೊಡಲಾತ ರೆಸಿಪಿಗಳಿಗೆ ಆದ ಕಾउಂಟ್ ಎನ್ ಕುಕ್ ಸಬ್ಸ್ಕ್ರೈಬ್ ಮಲ್ಪಲೆ ಸಬ್ಸ್ಕ್ರೈಬ್ ಮಲ್ಪನಗ ಗಂಟೆದ ಚಿಹ್ನೆ ಒತ್ತನಗ ಆಲ್ ಸೆಟ್ ಮಲ್ಪೆರೆ ಖಂಡಿತ ಮರೆಪಡೆ ಅಂಚಿನ ಕಾउंट ಎನ್ ಕುಕ್ ಪುದಡಿತ್ತಿನಂಚಿತ್ತಿನ ನಮ್ಮ ಫೇಸ್ಬುಕ್ ಪೇಜ್ ಉಂಡತೆ ಅವೆಲ್ಲ ಲೈಕ್ ಬಕ್ಕ ಫಾಲೋ ಮಲ್ಪಲೆ ಸೊಲ್ಮೆಲ ಚಾವ್ ಗುಡ್ ಬೈ.